ಬಜ್ಜಿ ಬಿಟ್ಟ ಸಿರ್ಲಿ ಬಲಿ ಬರ್ತಾ ಗೊತ್ತಿಲ್ಲ ಮೋಲೆಂಕ್ಲೇನು ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಈಗಲೇ ಗಾವಿತ್ತು ಮಕ್ಕಳು ಒಲ್ಪುಲ್ಲರಿ ಕತ್ತಲಿಡ್ ಬಂದಂದು ಇನ್ನು ನಮ್ಮ ತೊಗೊಟ್ಟಿದ್ದ ಮೊಸರು ಕುಡಿಕೆ ಸೊ ಇಂಕಲ್ ಪೋಂದಿಲ್ಲ ಅಂಚ ಫುಲ್ ಡೆಕೋರೇಷನ್ಸ್ ಮಾತ್ರ ಆತನ ಇಂಕಲಿ ಫುಲ್ ತೋಚ್ಪಾವೆ ಇಂಕಲ್ ದಾದ ಮತ್ತು ಅರೇಂಜ್ಮೆಂಟ್ಸ್ ಆತನ ಸ್ವಲ್ಪ ಎಂಚ ಉಂಡು ಸೀನ್ಸ್ ಟ್ರಕ್ ಪತ್ತಿನ ಉಂತರ ಖುಷಿ ರೇಪಂಡ ಮೊಲ್ಲ ಅಮ್ಮನ ಆರ್ಡ್ರ್ ಆಗ್ತದೆ 1 ಗಂಟೆಗೆ ಇಲ್ಲಡಿ ಕೊಡು ಬಂದಂದು ಅಂಚ ಚೂರು ಬೇಗ ಪೋಪ ಚೂರು ಅಂಚಿ ತಿರ್ಕದು ತೂಕ ಏರು ಮತ್ತು ತಿಕ್ಬೇರು ಬಂದು ಒಂಜಿ पंद्रह खुशी जीव दिक्को बनता तो कदा अपन पंद पोइनवा ಸಣ್ಣ ತಿಕ್ಕಿ ಬೇರೊಂದು ಗೊತ್ತಿಲ್ಲ ಅದು ಔಷಧಿಯಿಂದ ಬೇಕು ಧರ್ಮದ ಹಣ್ಣಿ ತಿಕ್ಕಿ ಫುಲ್ ಪೊರ್ಲಾಟಿ ಮಸರುಡಿ ಕೇಕ್ ಐಡಿ ಮಾತುಂಡು KFC ನಾಲೊಂದು ಅಣ್ಣ ಸತ್ತ ನೀರು ಎತ್ಕೊಡೋಣ ಬಿಟ್ಟಸಿ ಬಜ್ಜಿ ಬಿಟ್ಟಸಿರ್ಲಿ ಏರು ಎತ್ಕೊಂಡು ಬೇಗ ತಿನ್ಪಿ ಅವೇ Oh guys. Friend Rahul friend guys. One of ಅಶ್ವತ್ಪೂಜನ ವರ್ಷಗಳು ನಡೆಯುತ್ತಿದೆ ಸಮಾಜದ ಮತ್ತೊಂದು ಇದಕ್ಕೆ 24 ವರ್ಷಗಳು ಅತಿಥಿ ಶ್ರೀಯುತ ರಾಘವೇಂದ್ರ ಕೆವಿ ಉಪನಿರ್ದೇಶಕರೇ ನಗರ ಕೇಂದ್ರ ಚುನಾವಣೆಯ Enkel potato fish ada pergatta. Marilla. Enkel onji jokul gopne deto onda. Guys, potato twister undu. Guys, nama kullade piligulu gaadi gopne dutara. Guys, mala esabele yan par di daya panda horror story horror story goskare andeko navene nanu sadek malek paadade maata malenidu ondale
ಕೈಟ್ ಪೊಟೆಟೊ ಏತ್ ಬ್ಲಾಗ್ ಆಪುಂಡು ಗೊತ್ತುಜಿ ಕರದರ್ಕರ ಸ್ಟಾರ್ಟ್ ಆವಡು ಬೊಬ್ಬ ಟ್ರಕ್ಲ ಬರೆ ಸ್ಟಾರ್ಟ್ ತುಕ ಐನತ್ ಕವರ್ ಮನ್ಪೋಯ್ತು ब्लॉगर टिकल रिचेस्ट टॉक्स ब्लॉगर नम टिकल कर्नाटक कंजी ब्लॉगर टिकल चाल बत्तीनाथ्री ना बत्तीनाथ्री अल ब्लॉग ना सुराव तुला चल बारू
ಇಂಡಿಯಾ ಮೂಲ್ ಟ್ರಕ್ ಎದುರು ಬರ್ಪಣೆ ತೋಜೊಂದಿಜ್ಜಿ ಗಂಟೆ ಒರಂಬರ ಲೈವ್ ಬರ್ಕ ಬಂದಿನ್ಯ ಬಟ್ ವೇಸ್ಟ್ ಬತ್ತನ ನೆಟ್ವರ್ಕ್ ಇಜ್ಜಿ ಅಂಚದ ಇಂಗ್ಲು ಕುಲೊಂದ ಮಸ್ತ್ ಸಬ್ಸ್ಕ್ರೈಬರ್ ನಾಕೆಲ್ಲ ತಿಕ್ಕಿಯರು ಇಂಗ್ಲಿಗೆ ಪಾತಿರಿಯರು ಅಂಡ ಕೆಲವರೆ ಬ್ಲಾಗ್ ಮನಪರ ಇಷ್ಟ ಆಪುಜದೆ ಅಂಚಾಗಿ ಬ್ಲಾಗ್ ಬೈಜೇರು ನಮ್ಮ ತೊಕೊಡ್ದ ನಯನ ಪೂಜಾರಿ ಬಂದೊಂದು ತಿಕ್ಕಿಯರು ಸುಮಾರು ಜನ ತಿಕ್ಕಿರು ಕೊಲ್ಯದಕ್ಕಲು ತಿಕ್ಕಿಯರು ಕುಂಬಳದಕ್ಕಲು ತಿಕ್ಕಿಯರು ಖುಷಿ ಅಂಡ್ ಬಂದು ಪಾತಿರಿಯರಾಗ್ಲಿ ಕೆಲವರು ತುತ್ತೆಲ್ತೊಂದು ಪೋಯರು ಅಂಚ ತೂಕ ನನ್ನ ಮೊಲೆಂತಿಲ್ಲ ಅಪತರದುಲೆ ಮೊಲ್ಲ ಕುಲೆ ಕುಲೆ ಅಂಚ ತೂಕೆಡ್ಡ ಏತು ಕೊಡ್ತಾ ಅಪ್ಪು ಏತು ಮಲ್ಲ ಬ್ಲಾಗ್ ಅಪ್ಪು ಮಲ್ಲ ಗೊತ್ತುಜಿ ಏತು ಕೊಡ್ತಾನಲ್ಲ ಮಲ್ಲಿಗೆ ಫುಲ್ ಬ್ಲಾಗ್ ಅಪ್ಲೋಡ್ ಬಂತೆ ಪಾಡುನು ತೂಕ